ವಿಜಯರ ಇರ್ನ ಸಂಗೀತದ ಹಿನ್ನೆಲೆ ಎಂಚಾದ ಪನೊಳ್ಳಿ ಚೂರು ಸಂಗೀತ ಹಿನ್ನೆಲೆ ಪಂಡ ಯಾನು ಎನ್ನ ಅಮ್ಮಗೆ ಲೇಡಿ ಗೋಸನ್ ಕೋಟರ್ಸ್ ಲೇಡಿ ಗೋಸನ್ ಹಾಸ್ಪಿಟಲ್ ಜಾಬ್ ಇತ್ತು ಲೇಡಿ ಗೋಷನ್ ಆಯ್ತಾ ಕೋಟರ್ಸ್ ಎಂಕಲ್ ಪುಟ್ಟು ಬಳತಿ ನವುಲೆ ನೆಹರು ಮೈದಂಡು ಗೊಬ್ಬೊಂದು ಬತ್ತೊಂದು ಅಲ್ಪಣೆ ನೆಹರು ಮೈ ಅಲ್ಪಣೆ ಎಂಕಲಿಗೆ ಟಾಕೀಸ್ ಬರ ಕೈತಲ್ ರೂಪವಾಣಿ ಸೆಂಟ್ರಲ್ ಟೌನ್ ಹಾಲ್ ರೂಪವಾಣಿ ಸೆಂಟ್ರಲ್ ರಾಮಕಾಂತಿ ಪುರ ಕೈತಲ್ ಅಂಚನೆ ಎಂಕ್ಲು ಒಂಜಿ ಅವಳು ಒಂಜಿ ಎಂಡ್ಲ ಇಲ್ಲದೆ ಎದುರು ಒಂಜಿ ಮುಸ್ಲಿಮ್ಸ್ ಹೋಟೆಲ್ ಇತ್ತು ತಾಜ್ ಹೋಟೆಲ್ ಬಂದು ಅವು ಲೇಪಲ ಸಾಂಗ್ ಪಾಡ್ನಕ್ಲು ಪುಲ್ಯ ಕೊಲ ಸ್ಟಾರ್ಟ್ ಆಪ್ ರೇಡಿಯೋಡು ಸಾಂಗ್ ಪಾಡು ಆ ಸಾಂಗ್ ಹಿಂದಿ ಸಾಂಗ್ ಏಪಲ ಅವೇನೇ ಅನ್ಕೇನೊಂದು ಎಂಕ ಅವೇ ಇಂಟ್ರೆಸ್ಟ್ ಬರ್ತದೆ ಒಂಜಿ ದಿನ ಎಳ್ಳಪ್ಪನ ಏನ ಅಮ್ಮ ಒಂಜಿ ಫಿಲ್ಮ್ಗಳೇ ತಂಪು ಏರು ಸಂತ ಜ್ಞಾನೇಶ್ವರ ಬಂದು ಸಂತ ಜ್ಞಾನೇಶ್ವರ ಒಂಜಿ ಫಿಲ್ಮ್ ಸೆಂಟ್ರಲ್ ಏನೋ ಫಸ್ಟ್ ಫಿಲ್ಮ್ ತೂ ಅವು ಆಯ್ತು ಒಂಜಿ ಸಾಂಗ್ ಕೇಂಡ ಮುಖೇಶನ್ ಒಂಜಿ ಜ್ಯೋತು ಸೆ ಜ್ಯೋತು ಜಗಾತೆ ಚಲೋ ಪ್ರೇಮ ಕಿ ಗಂಗಾ ಬಹಾತೆ ಚಲೋ ಅವು ಪದ್ಯ ಇಂಕು ಬಾರಿ ಇಂಪ್ರೆಷನ್ ಎಲ್ಲಪ್ಪು ನಾನು ಅವು ಪದ್ಯನ ಕೇಂದ್ರ ಬಕ್ಕ ಬಕ್ಕ ಜಾಸ್ತಿ ಸಾಂಗ್ ಬರ ಕೇಂದ್ರ ಶುರು ಮಲ್ತೆ ಅವು ಫಸ್ಟ್ ದಾನ್ ಕೇಂದಿನ ಪದ್ಯನ ಅವು ಯಾನು ಎಲ್ಲಪ್ಪು ನಾನು ಟಾಕೀಸ್ ಇರ್ಬೋದು ಅವು ಒಂಜಿ ನಮ್ಮ ಇಂಕೊಂಜಿ ಹೆಂಗೆ ಖುಷಿ ಏನು ಪಂಡ ಭಕ್ತಿ ಪ್ರಧಾನ ಫಿಲ್ಮ್ಗೆ ಏನಲ್ಲಿ ತಂಪೋತಿರಿ ಸಂತ ಜ್ಞಾನೇಶ್ವರ ಫಿಲ್ಮ್ಗೆ ಐದು ಬಕ್ಕ ಏನು ಶಾಲೆ ಪೊನಗ ಎಲ್ಲಿ ಶಾಲೆ ತಪ್ಪದಲ್ಲ ಫಿಲ್ಮ್ ಪೋತಿನ ಉಂಡು ಅವಳು ಸೆಂಟ್ರಲ್ ಟಾಕೀಸ್ ಬಕ್ಕ ರೂಪವಾಣಿ ಇರೆಗೆ ಈ ನಿಖಲ್ ನೆಟ್ಟಿ ಎರಡು ಸಂಗೀತ ಕಾರ್ಯಗಳು ಇರ್ತಾರವೇ ಎನ್ನ ಅಮ್ಮ ಮಾಮು ಎನ್ನ ಮಾಮ ಅಮ್ಮನ ಪಲಯ ಮಾಮುನಕ್ಲು ಪೂರಾ ಭಜನೆ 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 ಒವ್ವೇ ಒಂಜಿ ವ್ಯಕ್ತಿಡಕ್ಕೆ ಏನ್ಲಿ ಈರೆ ಸಂಗೀತ ಎಂಜೆ ಬರ್ತೀನಿ ಇಲ್ಲೆರಡು ಭಜನೆ ಮಾಡ್ತಂದು ನಮ್ಮ ಅಪ್ಪ ಅಮ್ಮನಕ್ಲ ಒಂಜಿ ಮಲ್ಲ ಬೇಲೆ ಮಾಡ್ತಂದು ನಂಗೆ ಭಜನೆ ಕಲ್ಪಾದು ನಮ್ಮ ಒಂಜಿ ವ್ಯಕ್ತಿ ಅದು ಮಲ್ಪನ ಮಲ್ಲ ಬೇಲೆ ಮಾಡ್ತಾರೆ ಎನ್ನ ಪಪ್ಪಲ ಭಜನೆ ಮಲ್ಪಂತ ಆರು ಅಡ್ಡ ಬಣಂತೀರಿ ಪಪ್ಪಲ ಪಪ್ಪ ಅಮ್ಮ ಲೇಡಿ ಗೋಸನ್ ಹಾಸ್ಪಿಟಲ್ ಫಂಕ್ಷನ್ ಇತ್ತು ಸ್ವಾತಂತ್ರ್ಯ ದಿನಾಚರಣೆಗೆ ಆರೇ ಪದ್ಯ ಬಂತು ಆರೇನಾ ಫ್ಲಾಗ್ ವಾಸ್ಟಿಂಗ್ ಪುರ ಅಮ್ಮನೆ ಪದ್ಯ ಪಣಂತೀರ ಅಂತೆ ಪುರ ಪಣಂತೀರ ಅಂಚೆ ಎಂಕ ಹಾಕ್ಲಿ ಇಂಪ್ರೆಷನ್ ಬಕ್ಕ ಎನ್ನ ಮಾಮೂಡು ಒಂಜಿ ಎಲ್ಲಿ ಹಾರ್ಮೋನಿಯಂ ಇತ್ತು ಆ ಹಾರ್ಮೋನಿ ಆರು ಬಾರ್ಸ್ನಾಗ ಏನಾನು ಕುಲ್ಲದ ಕೈ ತಳ್ದು ರೆಡ್ ಕೈಟ್ ಆ ಎಂಡ ಗಾಳಿ ಪಾಡೋದು ಆ ರೆಡ್ ಕೈಟ್ ಬಾರ್ಸ್ಕೊಂತೀರಿ ರೆಡ್ ಕೈಟ್ ಪ್ಲೇ ಮಲ್ಪುನಾರು ಎಂಡ ಗಾಳಿ ಪಾಡೋಣ ಅಪ್ಪಗ ನಾವೇನಿ ತೂದು ಅಬ್ಸರ್ವ್ ಮಾಡ್ತಂದೆ ಆ ಬೆರೆಯಲ್ಲಿ ಬರೀ ಇಂಚೆ ಪೋಪುಡು ಅಂಚೆನೆ ಎಂಗ್ಲೆ ಎಂಕ ಅಪ್ಪ ಮೇಲೆ ಮಾಮೂನಕ್ಲೆ ಎಂಕ್ ಅದೇ ಬಕ್ಕ ಇರು ಸ್ನೇಹಿತರೆ ಒಂದು ಗಮನಿಸಿಕೊಳ್ಳಿ ಎ.ಕೆ. ವಿಜಯ್ ಕೋಕಿಲ ಇವರು ವೃತ್ತಿಯಲ್ಲಿ ವಾರ್ತಾ ಮತ್ತು ಪ್ರಚಾರ ಇಲಾಖೆಯಲ್ಲಿ ಕಾರ್ಯವನ್ನು ನಿರ್ವಹಿಸಿದವರು. ಸಾಧಾರಣ 7 ವರ್ಷ ಬೆಂತಾರೆ ಸರ್ ಇರಿ 37 ಇಯರ್ಸ್ 37 ಇಯರ್ಸ್ 37 ವರ್ಷ 37 ವರ್ಷಗಳಷ್ಟು ದೀರ್ಘಕಾಲ ವಾರ್ತಾ ಮತ್ತು ಪ್ರಚಾರ ಇಲಾಖೆಯಲ್ಲಿ ವೃತ್ತಿಯನ್ನು ಮಾಡಿ ಸೆಂಟ್ರಲ್ ಭಾರತ ಸರ್ಕಾರ ಹೌದು ಸೆಂಟ್ರಲ್ ಗೌರ್ಮೆಂಟ್ನಲ್ಲಿ ಆ ನಂತರ ಪ್ರವೃತ್ತಿಯಾಗಿ ತನ್ನ ಸಂಗೀತವನ್ನು ಮೈಗೂಡಿಸಿಕೊಂಡ್ರು. ಇದರಲ್ಲಿ ದೊಡ್ಡ ಸಾಧನೆಯನ್ನು ಮಾಡಿದಂಥ ಒಬ್ಬ ವ್ಯಕ್ತಿ ಅಂತ ಹೇಳಿದ್ರೆ ಅದು ವಿಜಯರು. ಯಾರು ಬೇಕಾದ್ರೆ ಯಾವುದೇ ನಾಟಕಗಳನ್ನು ಕೇಳಿ ಯಾವುದೇ ಸಿನಿಮಾದವ್ರ ಹತ್ರ ಕೇಳಿ ಎ.ಕೆ. ವಿಜಯರ ಸಂಗೀತ ಅಂತ ಹೇಳಿದರೆ ಅವರು ಲೀಲಾಜಾಲವಾಗಿ ಅವು ತೊಂದರೆಜಿ ಬಾರಿ ಬೋರ್ಲುಡ್ ಮಾತು ಕೊರ್ಪೇರು ಅಂತೇಳಿ ಇಂಥ ಮಾತುಗಳೆಲ್ಲ ಬರ್ತದೆ. ಸರ್ ಈ ಸುರುಟು ಮತ್ತು ನಾಟಕವನ್ನು ನೆನಪುಂಡೇರಿ ನೆನಪಿಜ್ಜಿ ಅಲ್ಲ ಸುರುಟು ನಾಟಕ ಪದ್ಯ ಬಂತ ನೆನಪುಂಡು ಪದ್ಯ ಬಂತಾರೆ ಅವು ಒಂಜಿ ಹಿಂದಿ ಪದ್ಯ ಕ್ಯಾ ಹೂವಾ ತೇರಾ ವಾದಾ ಅವು ಫಸ್ಟ್ ಪದ್ಯ ಬಂತೀನಿ ಫಸ್ಟ್ ಪದ್ಯ ಬಂತು ಓಲೊಂದು ನೆನಪುಂಡ ನಾಗುರಿ ಎರ್ರ ನಾಟಕ ಎನ್ನ ಪಲಯಪ್ಪ ಎನ್ನ ಪಲಯ ಕಾಲಪ್ಪ ಒಂದು ಆರು ಮ್ಯೂಸಿಕ್ ಮಲ್ತೊಂದಿರ ಆರ್ನೊಟ್ಟಿಗೆ ಯಾನ್ ಒಂದು ಯಾನ್ ಪದ್ಯ ಬನ್ನಿ ಬೊಕ್ಕ ಆರು ಅಂಚೆನೆ ಕಾರಣ ಒಂತೆ ಆರ್ಲ ಎನ್ನ ಪಲಯ ಎನ್ಕ ಹಾರ್ಮೋನಿಯಂ ಬಿಡ್ದು ಕೊರಂತೀರಿ ಕೆಲವು ಡ್ರಾಮಾ ಅರ್ಧನಾಗ ಒಂತೆ ಪ್ಲೇ ಮಲ್ಪ ಒಂದು ಎಣ್ಣೆ ಕೊರಂತೀರಿ ಆ ಪ್ಲೇ ಮಲ್ತು ಮತ್ತೆ ಧೈರ್ಯ ಅಭ್ಯಾಸ ಎನ್ನೊತ್ತಿಗೆ ಹ್ಯಾಂಗ್ ಕಲ್ತಿನ ಇರು ಸುರುಡು ಪ್ರಾರಂಭ ಮಲ್ತದಿನೇ ಇರ್ನ ಹಾರ್ಮೋನಿಯಂ ಕೀಬೋರ್ಡ್ ಇಜ್ಜಿ ಹಾರ್ಮೋನಿಯಂ ತಬಲ ಸೊತ್ತೆ ಇಜ್ಜಪ್ಪ ಹಾರ್ಮೋನಿಯಂ ತಬಲ ಎಲೆಕ್ಟ್ರಾನಿಕ್ ಸೊತ್ತೆ ಇಜ್ಜಿ ಹಾರ್ಮೋನಿಯಂ ತಬಲ ಬಕ್ಕ ಒಂಜಿ ಕಾರಡಿದ್ದು ಕಾಂಗ ಬಿಟ್ಟು ಅಂತ ಐಕೋ ಆರ್ಕೆಸ್ಟ್ರಾ ಮಲ್ತಂತ ಸ್ಟೇಜ್ ನಾಟಕ ಆವರ ದುಂಬು ಇರೇ ಗೊತ್ತು ನಾಟಕ ಸುವಾರ ಒಂಜಿ ಆರ್ಕೆಸ್ಟ್ರಾ ಸುಮಾರು ಐಟಿ ಆರ್ಕೆಸ್ಟ್ರಾ ತಬಲ ಸತಿ ಸೇರ್ಲ 2 ಜನ 3 ಜನ ಇದ್ರು ಆರ್ಕೆಸ್ಟ್ರಾ ಮಲ್ಪೊಡೆ ಬಂದು ಟೈಮ್ ಪಾಸ್ ಜನ ಸೇರ ಆರ್ಕೆಸ್ಟ್ರಾ ಶುರುವಾತನಿಗೆ ಬಂದು ಬೊಕ್ಕ ನೀವು ಈಗಿನ ವೃತ್ತಿದ ಬಗ್ಗೆ ಏನು ಪಂಡತೆ ಹೆಂಗೆ ಮಸ್ತ್ ಖುಷಿಗೊರ ವಿಚಾರ ಅಂತ ಕೇಂಡ
ಈರ್ನ ಒಂಜಿ ಆಫೀಸ್ ಇಡ್ ಶಿವರಾಮ್ ಪೈಲೂರು ಬಂದು ಎನ್ನ ಬಾರಿ ಫ್ರೆಂಡ್ ಇತ್ತೀರ್ ಬಾರಿ ಕ್ಲೋಸ್ ಫ್ರೆಂಡ್ ಎನ್ನ ಬಾರಿ ಅಂದ ಆರು ಹಿಡಿದು ಆಕಾಶವಾಣಿ ಧಾರವಾಡಗ ಬೆಳಗಾಂ ಗೋಡಿಗೆ ಪೋಯಿರಾರು ಹಿಡಿದು ಬೊಕ್ಕ ರೀತಿ ರಿಟೈರ್ಡ್ ಆದ ಆರ್ಲತ್ತ ಸುಳ್ಳೆಡುಲ್ಲೇರಿ ಆರು ಯಾಪತ್ತಿ ಕಂಡಾರ ಪೇಜವರ್ರೆ ನಿಮ್ಮ ಒಂದು ಎ.ಕೆ. ವಿಜಯರ್ ಒಂದು ಹೌದು ಮಾರ್ರೆ ಅದ್ಭುತ ವ್ಯಕ್ತಿ ಅವರು ಅಂತ ಯಾಕೆ ಸರ್ ಅಂತ ಕೇಳಿ ಸತಿಗೇನೆ ಅವರು ಎಂತ ಮ್ಯೂಸಿಕ್ ಮಾರ್ರೆ ಅವ್ರದ್ದು ಅವ್ರಿಗೆ ಇಂಚ ಪ್ರಪನ್ ಹೊಂದುತ್ತೀರಿ ಯಾನತ್ತೆ ಈತ ಪ್ರಸ್ತಾಪ ಮಾಡ್ತಿದ್ದೆ ಅಂದ್ಕೊಂಡ ಇದೇ ಕೂಡ ದೂರ ನಾಟಕ ಪೋಯರತ್ರ ಈಗ ಪರ್ಮಿಷನ್ ಕೊರಂತೀರ ಪರ್ಮಿಷನ್ ಪಂಡ ಅರೆಗ್ ಪಾಪ ಅರೆಗ್ ಗೊತ್ತು ಪೂಜೆ ಎಂಕಲ್ನ ಅವಸ್ಥೆ ಹೊರ ಈ ಕೆಲವೊಬ್ಬರ ಲಯನ್ಸ್ ಕ್ಲಬ್ ದಕ್ಕಲ ಡ್ರಾಮಾ ಪಂಡು ಡ್ರಾಮಾನಾಗ ಅವು ಅಕ್ಕಲ್ನ ಟೈಮ್ ಪಂಡು ಟೈಮ್ಗೆ ಏನು ಎತ್ತೋಡು ಬೊಕ್ಕ ಮೂರು ಕೆಲವು ಹೊರ ಇನ್ಸ್ಪೆಕ್ಷನ್ ಆಪನು ಅಪ್ಪ ಅರೆಗ್ಲ ಏನೋ ಬಿಡ್ರಲ್ಲ ಅಪ್ಜಿ ಬೇಗ ಆಂಡಲ ಏನೋ ಎಂಕವು ಎಂಕಲ್ನ ಡ್ರೈವರ್ ನಕಲ್ ಎಂಕ್ ಸಪೋರ್ಟ್ ಮಲ್ತೊಂತೀರ ಏನೋ ಮೆಲ್ಲ ಲೆತ್ತೊಂದು ಪೋದು ಪಿದಾಯ ಬಿಡ್ದು ಬರ್ಬೋದು ಬೊಕ್ಕ ಅಕ್ಕಲ್ದ ಸುಳ್ಳು ಹೊಣ್ತೀರ ಅವರು ಹೊರಗೆ ಅಲ್ಲಿಗೆ ಹೋಗಿದ್ದಾರೆ ಸಪೋರ್ಟ್ ಮಲ್ತೊಂತೀರ ಜವಾಬ್ದಾರಿ ನಂದು ಆಫೀಸರ್ ನಕಲ ಜವಾಬ್ದಾರಿ ಅರಡ ಪಂಡ್ರೆ ಆಪುಜಿ ಎಂಕ್ ನಾಟಕ ಬೋರಂಡು ಒಂದು ಸುರೂತ್ತ ನಾಟಕದ ಪಂಡ ಇದು ಸಂಗೀತ ಒಂದು ಪದ ಪಂತಿನಿ ನಾಗೂರಿಡಿ ಅದೇ ಅವು ಹಿಂದಿ ಪದ್ಯ ಫಿಲ್ಮ್ ನೆನಪುಂಡವು ಅವು ಮಲ್ಲೆ ತೊಂದರೆ ಬಿಡ್ಲೆ ಪದ್ಯ ಗೊತ್ತುಂಡತ್ತೇರಿ ಪದ್ಯ ಗೊತ್ತಾನ ಐದು ಪಕ್ಕಿನ ಸುರೂಟು ಇಂಜೆ ಸಂಗೀತ ನಿರ್ದೇಶಕ ಬಂದ ಆಯ್ನಿಯಪ್ಪ ಸಂಗೀತ ನಿರ್ದೇಶಕ ಮುಂದ ಯಾನ್ ಪಂಡ ಸುರೂಟು ಡ್ರಾಮಾ ಫಸ್ಟ್ ವರ್ ಪಂಡ ಇಂಕ ಒಂಜಿ ಒಂಜಿ ಹಳ್ಳಿ ನೆನಪಿಜ್ಜಿ ಇಂಕ ಒಂಚಿ ಅಡ್ಡಿಯಾರ್ದಂಚಿ ಓಡೋಡು ಪೋಡು ಅಂಚಿ ಉಲಾಯಿ ಪರಿಯಲ್ಲ ಓವಂಜಿ ಅವೆ ಇಲ್ಲಪ್ಪುನ ಇಂಕ ನೆನಪಿ ಬರ್ಪುಜಿ ಅವಳು ಒಂಜಿ ಡ್ರಾಮಾ ರೆಡ್ಡೆ ಮೈಕ್ ಎಂಕೊಂಜಿ ಮೈಕ್ ಒಂಜಿ ಸ್ಟೇಜಿಗೆ ಒಂಜಿ ಮೈಕ್ ಗ್ಯಾಸ್ ಲೈಟ್ ಗ್ಯಾಸ್ ಲೈಟ್ ನಾಟಕ ಅವಳು ಕರೆಂಟ್ ಇಜ್ಜಿ ಇಂಕ ಅವಳ ಅನುಭವ ಮೈಕ್ ಮೈಕ್ ಪದ್ಯ ಪಂಡ್ರಲ್ಲ ಅವು ಹಾರ್ಮೋನಿಯಂ ಪೂರ ಇಟ್ಟೆ ತಬಲ ಮ್ಯೂಸಿಕ್ ಐಟ್ ಅಂಚೆ ಒಂಜಿ ನಾಟಕ ಮಂತೆ ಅನುಭವ ಉಂಡು ಬೊಕ್ಕ ಫಸ್ಟ್ ನಾಟಕ ಓಲ್ ಮಲ್ತಿ ನೆನಪಿಜ್ಜಿ ಅಲ್ಲ ನಾನು ಫಸ್ಟ್ ಕ್ಲಬ್ ತಕ್ಕಲಿ ಲೆಪ್ಪರ ಸ್ಟಾರ್ಟ್ ಮಾಡ್ತೀರಿ ಕ್ಲಬ್ ಪೂರ ಪೋವಂತೆ ಕ್ಲಬ್ ಪೋದ್ ಬೊಕ್ಕ ಫಸ್ಟ್ ಏನು ಆರ್ಕೆಸ್ಟ್ರಾ ಮಾಡ್ತಂತೆ ಯಾನ್ಲ ಸತೀಶ್ ಸುರತ್ಕಲ್ ಬಂದ ವಿಜಯ್ ಸತೀಶ್ ಆರ್ಕೆಸ್ಟ್ರಾ ಇಂಗ್ಲ ನಾವು ಆಗ್ತೀನಪ್ಪ ವಿಜಯ್ ಒಟ್ಟಿಗೆ ಇಂಗ್ಲಿ ಯಾಪಲ್ಲ ಪರ್ಮನೆಂಟ್ ಅವು ವಿಜಯ್ ಇಂಗ್ಲ ಮಸ್ತ್ ಓಡಿ ಓಲು ಆರ್ಕೆಸ್ಟ್ರಾ ಇದು ದಿಂಡಿಗೆ ಬರೋ ಆರ್ಕೆಸ್ಟ್ರಾ ಆಪನು ಏ ಮಸ್ತ್ ದಿಂಡ ಆಪನ ದಿಂಡಿಗೆ ಆರ್ಕೆಸ್ಟ್ರಾ ಫಸ್ಟ್ ಎಂಗ್ಲಿ ದಿಂಡಿಗೆ ಆರ್ಕೆಸ್ಟ್ರಾ ಮಲ್ತಿನೇ ಇಂಗ್ಲೆ ಅವಳು ರಾಜ್ ಎಲೆಕ್ಟ್ರಿಕಲ್ ಇತ್ತು ಪಾಂಡೇಶ್ವರ 6 ಎಂಗ್ಲ ಫಸ್ಟ್ ಪಾಂಡೇಶ್ವರ ಕಟ್ಟೆಡು ಮಲ್ಪಾಯಿ ಆರ್ಕೆಸ್ಟ್ರಾ ಐದಕ್ಕೆ ಪೂರಾ ಡಿಂಡಿಲ್ಲ ಆರ್ಕೆಸ್ಟ್ರಾ ಸ್ಟಾರ್ಟ್ ಆಗಿ ಫಸ್ಟ್ ಹೆಂಗ್ ವಿಜಯ್ ಸತೀಶ್ ಆರ್ಕೆಸ್ಟ್ರಾ ದಿಂಡಿಗೆ ಇತ್ತ ಆನಿ ಫಸ್ಟ್ ಗಿರಿ ಅಡ್ಯಾರ್ಗ ಪರಿಯಾಲಗದನ್ನು ಪೋಯರತ್ತ ಅಲ್ಪ ಇರೆಗೆ ಸಿಂಗ್ ಮಲ್ಪರ ಈರೆ ಇತ್ತಾರೆ ಕಾಲ್ ಮ್ಯೂಸಿಕ್ ಮಾತ್ರಣ ಸಿಂಗ್ ಮಲ್ಪರ ಒಂಜಿ ಸಿಂಗರ್ ಅಲ್ತಾನೆ ಇತ್ತು ಲೋಕಲ್ ಸಿಂಗರ್ ಅಲ್ಪ ಲೋಕಲ್ ಸಿಂಗರ್ ಇತ್ತು ಎಂಕ ಕೇನುಡಾಯಿನ ವಿಚಾರ ದುಂಬುದ ಕೆಲವು ಪದಕುಲು ಬೊಕ್ಕ ಇತ್ತದ ಪದಕುಲು ದುಂಬುದ ಪದಕುಲು ಪರ ಇಂಚತ್ತಾರೆ ಸರಿ ದುಂಬುದ ಪದಕುಲು ಫಿಲ್ಮ್ ಟ್ಯೂನ್ ಓನ್ ಟ್ಯೂನ್ ಇಜ್ಜಿ ಕಾಲ್ ಫಿಲ್ಮ್ ಟ್ಯೂನ್ ಎಡಕಲು ಗುಡ್ಡದ ಮೇಲೆ ಬಯಲು ದಾರಿ ಪುರ ಫಿಲ್ಮ್ ಟ್ಯೂನ್ ಇದು ಜಾಸ್ತಿ ಇಂದು ಲವ್ ಸಾಂಗ್ ಪುರ ಲವ್ ಸಾಂಗ್ ಇಂಕ ಇತ್ತಲ್ಲ ನೆನಪು ಯಾನ್ ಪಂಡ ದುಂಬು ಯಾನ್ ಅತ್ತವರಡಿ ನಮ್ಮ ಮಾಮನಲ್ಲಿ ಹಾರ್ಮೋನಿ ಬಾಸರೆ ಪೋನಾಗ ಅವಳು ಪುರ ನಾಟಕ ಅವಂತು ಅತ್ತವರಡು ಪುರ ಅವಳು ಶಾಲೆ ಗ್ರೌಂಡ್ ನಾಟಕ ಅನ್ನಗ ಆನಂದ್ ಬೋಳಾರ್ ಪುರ ಮಲ್ಲ ಕಾಮಿಡಿ ಅಪ್ಪಗ ಮಲ್ಲ ಹೀರೋ ಅಪ್ಪಗ ಆನಂದ್ ಬೋಳಾರ್ ಆನಂದ್ ಬೋರ್ ಪದ್ಯ ಅರ್ನ ಪದ್ಯದ ಹೆಂಗ್ ನೆನಪುಂಡು ಯಾನ್ ಅಪ್ಪ ಪದ್ಯವಾಳಿ ಮಾರುಂತೆ ನಾಟಕ ಆ ಟೈಮ್ ಇತ್ತು ತಟ್ಟಿ ಪದ್ಯ ಮಾರ್ರೆತ್ತು ಯಾನಪ್ಪ ನಾಟಕ ಯಾನ್ ಎಂಟ್ರಿ ಯಾನ್ ಕಾಲಿ 10 ವಯಸ್ಸು 15 ವಯಸ್ಸು ಪುರ ನಾಟಕ ಮಾರ್ನು ಅಪ್ಪ ಆನಂದ್ ಬೋಳಾರೇ ಎಂಡವರ ಕೇಂದ್ರ ಅವಳು ಗ್ರೀನ್ ರೂಮ್ ಎನ್ನ ಗುರ್ತಜ್ಜಿ ಮಾರಿಬೇಕ ಕಾಸು ಎಂಡ ಕೊರ ಜೋಕು ಏರ್ ನಿಂಕ್ಲ ಅರ್ನ ಪದ್ಯ ಕಿತ್ತಲ್ ನೆನಪುಂಡು ಅರ್ನ ಲವ್ ಸಾಂಗ್ ಒಂಚೂರು ಪಂಡ ನೆನಪಿತ್ತು ಅರ್ನ ಬಲ ಒಂಜಿ ಸುತ್ತು ತಿರುಗರೆ ನಮ್ಮ ಪೋಯ ಆಯಿನಾತ್ ಬೇಗ ಪೋದು ಬರ್ಕ ತೂಯಿನಾತ್ ಮುಗಿಯಂದು ಪೋಯಿನಾತ್ ಕರಿಯಂದು ತೂಲ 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 ಈ ಹಂಪನ್ ಕಟ್ಟೇನು ಅವು ಪಂಡ ಪರ ರೋಡ್ ಸೀನ್ ಪರ ಫಿಲ್ಮ್ದ ಅಜಿ ಹೈಸಾ ಮೌಕಾ ಫಿರ್ ಕಹಾ ಮಿಲೇಗಾ ಆಯ್ತಾ ಅಪ್ಪ ಇದಕ್ಕೆ ಒಂದು ಪರ್ ಶೇಖರ್ ಅತ್ತವ್ರು ಮಲ್ಲ ಸಿಂಗರ್ ಶೇಖರ್ ಅತ್ತವ್ರು ಬಾರಿ ಪುದರ್ದ 6 ಸಿಂಗರ್ ಅಪುರ ಅಪ್ಪಗ ನೆತ್ತ ರೋಡ್ ಸೀನ್ ಅವು ಪುರ ಲವ್ ಸಾಂಗ್ ಪುರ ಎಂತ ಬಾರಿ ಮುಖ್ಯವಾದ ಕೇಳೋಡೆ ವಿಚಾರದ ಕೆಂಡ ಇಡೀ ಈರ್ನ ಸಂಗೀತದ ಫೀಲ್ಡ್ಗೆ ಗಾಡ್ ಫಾದರ್ ಏರ್ ಕುಡಿಯಲ್ ಬೈ ವಿಜಯ್ ಕುಮಾರ್ ಕುಡಿಯಲ್ ಬೈ ಆರ ಟೀಮ್ ಉಳಿತಾರೆ ಇರು ಮತ್ತೆ ಆರು ಬಣ್ಣಗ ಯಾನು ದುಂಬು ಫಸ್ಟ್ಗೆ ನಾನು ಮುಂಚೆ ಕ್ಲಬ್ ಮಲ್ತೊಂತಿಲ್ಲ ಕಡೆ ನಾನು ಲೆತ್ತೀನಿ ಫಸ್ಟ್ ಮಚ್ಚೇಂದ್ರನಾಥ್ ಪಾಂಡೇಶ್ವರ್
ಅರ್ನ ಒಂಜಿ ತೆಲ್ಪರೆ ಕಲ್ಪಿ ಒಂಜಿ ನಾಟಕ ಲಕ್ಕನು ಸುಮಾರು ನಾಟಕ ಇಂಕ್ಲು ಮಲ್ತದೆ. ಸುಮಾರು ನಾಟಕ ನಾನು ಸುಮಾರು ನಾಟಕ ಬರಪ್ಪ ಅಂತ ಅರ್ನ ಫಸ್ಟ್ ನಾಟಕ ಏತೋ ತೂತೆ ಅರ್ನ ಪುರ ಸಂಗಡು ಪುರ ಮಲ್ತದೆ ಇಂಕ್ಲು. ಅಪಗ ಪುರ ಟೈಟಲ್ ಸಾಂಗ್ ಪುರ ಅರ್ನ ಟೈಟಲ್ ಸಾಂಗ್ ಜಾಸ್ತಿ ಹಾ, ಹಾ. ಅರ್ನ ನಾಟಕ ಟೈಟಲ್ ಸಾಂಗ್ ಅಪ್ಪ ಫಿಲ್ಮ್ ತಾನೆ ಅಂದ ಅಂದ. ಅಪ್ಪಗ ಒಂದು ಆನಂದ್ ಶೇಖರ್ ಅಥವಾ ಪನ್ಪಣೆ ಪುರ ಯಾಂಕೆ ಅವನುಂತೆ ಟೈಟಲ್ ಸಾಂಗ್ ಅರ್ನ ಒಂಜಿ ಅಜ್ಜಿನ ಗೌಜಿ ನಾಟಕ ಹಾ. ಅಜ್ಜಿನ ಅಜ್ಜಿನ ಗೌಜಿ ಗೌಜಿ ಅಂದ. ಆಯ್ತು ಟೈಟಲ್ ಸಾಂಗ್ ಬಾರಿ ಶೋಕ ಅಪ್ಪ ಪಡೋಶನ್ ಫಿಲ್ಮ್ ದವ ಅಪ್ಪಗ ಫೇಮಸ್ ಪಡೋಸ ನೆನಪುಂಡ ಇರಿಗೆ ನೆನಪುಂಡು ಪಲ್ಲಿ ಚೂರು ಈ ಪದ ಪನ್ನ ನಿಂಜಿ ರೀತಿದ ಖುಷಿ ಆಪುನ. ಕೈ ಕಂಜಿಲು ಕಿದ್ದ ತಂಚಿ ಪೋಯರಾಂಡ್ ಪಕ್ಕೀಲು ಗೂಡುಗು ಸೆರೆರಾಂಡ್ ಅವು ಮಾತ ಸಂಗತಿ ಅಂಚಾಂಡ್ ಅಜ್ಜಿನ ಗೌಜಿ ಸುರುವಾಂಡ್ ಅವು ಟೈಟಲ್ ಸಾಂಗ್ ಅಜ್ಜಿನ ಗೌಜಿ ಅದೇ ಟೈಟಲ್ ಸಾಂಗ್ ಅಪೂರ ಫಿಲ್ಮ್ ದ ಎಂಕ್ ಐದು ಬಕ್ಕಾರು ಅವು ಅಪ್ಪಗ ಮ್ಯೂಸಿಕ್ ಏನತ್ತು ಬೇತಕಲು ಏನಾನು ಮ್ಯೂಸಿಕ್ ಲೆಪ್ಪುನಾಗ ತೆಲ್ಪರೆ ಕಲ್ಪಿ ಫಸ್ಟ್ ಅಪ್ಪಗ ಎಂಡ ಪಂಡೇರು ನೆಕ್ಕು ಏರು ಓನ್ ಟ್ಯೂನ್ ಮಲ್ತಂಡೆ ಎಂಕ್ ಅಪ್ಪಗ ಕಾತೊಂದೆತ್ತಿ ಏರು ಓನ್ ಟ್ಯೂನ್ ಮಲ್ಪರೆ ಎಂಡ ಪನ್ಪೇರು ಎಂಕ್ ಟ್ಯೂನ್ ಮಲ್ಪರ ಆಸೆ ಆಸೆ ಇರ್ತದೆ. ಅಪ್ಪಗ ಮಲ್ತೆ ಓನ್ ಟ್ಯೂನ್ ಅಪ್ಪ ಡ್ಯೂಟಿ ಇಡ್ತಾರೆ. ತೆಲ್ಪರೆ ಕಲ್ಪಿ ಹಾ, ಹಾ. ಓನ್ ಟ್ಯೂನ್ ಮಲ್ತಿನ ತೆಲ್ಪರೆ ಕಲ್ಪಿ, ಅದೇ. ತೆಲ್ಪರೆ ಕಲ್ಪಿ ಹಾ. ಬುಲ್ತುದ ನಮ್ಮ ಬನ್ನಗ ಬುಲಿಪುವೆರು ನಮ್ಮ ಪೋನಗ ಒಂದು ಬರ್ಪಿ ಪೋಪಿ ಜಾತ್ರೆ ಬದುಕೆ 4 ದಿನ ಈ 4 ದಿನೋಟು ತೆಲ್ತೊಂದೆ ಉಪ್ಪಿ ತೆಲ್ಪೇರೆ ಕಲ್ಪಿ ತೆಲ್ಪೇರೆ ಕಲ್ಪಿ ತೆಲ್ಪೇರೆ ಕಲ್ಪಿ ಅವು ಟೈಟಲ್ ಸಾಂಗ್ ಅರ್ನ ಫಸ್ಟ್ ನಾನು ಟ್ಯೂನ್ ಮಾಡ್ತೀನಿ. ಇನ್ನು ಗಾಡ್ ಫಾದರ್ ವಿಜಯಕುಮಾರ್ ಕೊಡಿಯಾಲ್ ಬೈಲ್ ಬಂಡರಿ ಆರ್ನ ನಾಟಕ ಉರಿಯರ್ದವ್ರ ಹೆಸರು ಬಾರಿ ಫೇಮಸ್. ನಾಟಕ ಮಾತ್ರ ಆಯ್ತು ಸಿನಿಮಾ 175 ದಿನ ಉಂಟು ಜ್ಯೋತಿ ಟಾಕಿ ರೆಕಾರ್ಡು ರೆಕಾರ್ಡ್ ರಂಗ 175 ಚಿತ್ರರಂಗಭೂಮಿ ರೆಕಾರ್ಡು ಚಿತ್ರರಂಗಡಿ ರೆಕಾರ್ಡ್ ಅಂದ್ರೆ ಚಿತ್ರರಂಗಡಿ ಮಲ್ಲ ರೆಕಾರ್ಡ್ ನಾಟಕ ಲಂಚೇನೆ ಆ ನಾಟಕದ ಬಗ್ಗೆ ಪನ್ಪುರ ವಿದ್ಯಾದ ಪನ್ನುಲಿ ಸರ್ ಕೈತಾಡು ಸುತ್ತಿನಾರು ಇನಿಕಲಾರ ಒಡನಾಟ ಹೊಡಿತಿನಾರು ಇನಿಕಲಾರ್ನ ಶಿವದತ್ತುಗಳಿಗೆ ಶಿವಾಜಿ ನಾಟಕ ಪುರ ಪೋಂದು ಪುನಾರಿ ಆರ ಬಗ್ಗೆ ಒಂಚೂರು ಫಸ್ಟ್ ಲೆತ್ತಿನ 1 ನಿಮಿಷ ಅರ್ನ ಡ್ರಾಮಾ 1 ನಿಮಿಷ ಪಂಡ ಅರ್ನ ಎಂಕ ಪರಿಚಯ ನೆತ್ತಿಜಿ ಅರ್ನ ಎನ್ನ ಆರ್ಕೆಸ್ಟ್ರಾ ಅರ್ನ ಪಲ ತಬ್ಲ ಪ್ಲೇ ಮಲ್ತೊಂತೀರು ಸುರೇಶ್ ಶೆಟ್ಟಿ ಬಂದು ಎಂಡ ಪಡೊಂತೀರು ಎನ್ನ ಮೆಗ್ಗೆನ ಒಂಜಿ ನಾಟಕ ಆಪುಂಡು ಐಕು ನಮ್ಮ ಮ್ಯೂಸಿಕ್ ಈರು ಮಲ್ಪೊಡು ಒಂದು ಅಂಚೆ ಎಂಕು ಆಪರ್ ಬತ್ತನರ್ನ 1 ನಿಮಿಷ 1 ನಿಮಿಷ ನಾಟಕ ಪೋನಾಗ ಸ್ಕ್ರಿಪ್ಟ್ ಬತ್ತೊಂದು ಇಲ್ಲಡೆ ಬತ್ತೇರು ಅಪ್ಪ ಒಂಜಿ 24 ವರ್ಷದ ಹುಡುಗಿಯಾರು ಸ್ಕ್ರಿಪ್ಟ್ ಒಂಜಿ ಕಿದ್ಕಲ್ ಹಿಡಿದು ಒಂದು ಎಣ್ಣೆಲ್ಲೆಡೆ ಬರ್ತೇವೆ ಎಣ್ಣೆಲ್ಲೆಡೆ ಬರ್ತದು ಸುಮಾರು ಅರ್ನ ಡಿಸ್ಕಷನ್ ಅರ್ನ ಸ್ಕ್ರಿಪ್ಟ್ ತೂನ ಇಂಕು ಹೊರಾಣೆ ಆಶ್ಚರ್ಯ ಅಂಡ್ ಈತಲ್ಲಿ ಹುಡುಗರು ಈ ನಮ್ಮನೆ ಕೆಪಾಸಿಟಿ ಅವು ಸ್ಕ್ರಿಪ್ಟ್ ಒಂಜಿ ಫಿಲ್ಮ್ ಸ್ಟೈಲ್ಡ್ ಬರೀತಾರ ಹೆಂಗೆ ಅಪ್ಪಕಣೆ ಅಂಡು ಈ ಹುಡುಗರ ಅದನ್ನ ಒಂಜಿ ಉಂಡು ಅಂಡು ಅವ ಸ್ಕ್ರಿಪ್ಟ್ ತೂದೆ ಅವು 1 ನಿಮಿಷ ಸೂಪರ್ ಹಿಟ್ ಅಂಡು ಐಟ್ಲ ಫಸ್ಟ್ ಎಂಕು ಓನ್ ಟ್ಯೂನ್ ಮಲ್ಪರೆ ಪಂಡೇರು ಬರ್ಪಾಲ್ ಮದಿಮಾಲ್ ನೀರು ಕೇಂದುಪ್ಪರ್ ಬಾರಿ ಫೇಮಸ್ ಸಾಂಗ್ ಬರ್ಪಾಲ್ ಮದಿಮಾಲ್ ಮದಿಮೇದ ಮಂಟಪಗು ದಾರೆದ ಸೀರೆಗು ದಾರೆದ ಸೀರೆ ಹಿಡ್ದು ಲಿರಿಕ್ಸ್ ಅವೆಲ್ಲ ನಮ್ಮ ಇಂಗ್ಲ ಚಂದ್ರಾಸ್ತ್ ಕೊಟ್ಟುಲ್ಲೇರು ಆರ್ ಎನ್ನ ಸಿಂಗರ್ ಆರ್ ಐತ ಅಪ್ಪಗ ಸಿಂಗರ್ ಆರೆ ಆರೆಲ್ಲ ಬರ್ಪೇರು ಆರು ಪಣಿಯಾರೆ ಯಾವ ಪನಿಯರ್ಲೆ ಯಾರತೆ ಐದು ಬಕ್ಕ 1 ನಿಮಿಷ ಉಂತಿ ಲೆಕ್ಕನೆ ಅಸಲ್ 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 ಪನ್ನಗ ಈಗ ಮಲ್ಲೂರು ಮಲ್ಲ ರೋಲ್ ಮಲ್ತೊಂತೀರು ಲಕ್ಷ್ಮಣ್ 1 ನಿಮಿಷೋಡು ಆರು ನಾನು 6 ವಿಜಯ ಪಂಡರು ಇವ್ರನ್ನ ಸ್ಕ್ರಿಪ್ಟ್ ಪುರ ಫಿಲ್ಮ್ ಸ್ಟೈಲ್ ಉಂಡು ಇರು ಬರೆಪ್ಪನ ಉಂತಾರು ಅಲ್ಲಿ ಇರು ಕೂಡ ಬರೆಯೋಡು ಬಂದಿರು ನಿನ್ನೆ ಎದುರೇ ಬಂದಿನಾರು ಕೂಡ ಇರು ಬರೆಯೋಡು ಅಪ್ಪಾಗ ಬರೆಯನ ಡ್ರಾಮನೆ ಒರಿಯೋದು ಅಸಲ್ ಬರೆಯನು ಒರೆದ ಅಸಲ್ ಅವು ಅಪ್ಪಗ ಏನನು ಬುಡಂದಿತ್ತಿಗೆರಾರು ಡೈಲಿ ಇಲ್ಲಡೆ ಬಡಂತೀರ ಡೈಲಿ ಇಲ್ಲಡೆ ಆರೇ ಬರ್ಪುನು ದೇತು ಪೂರ ಅವು ಸ್ಕ್ರಿಪ್ಟ್ ಅಂಚಂಡು ಇಂಚಂಡು ಇಕ್ಕ ಅಲಪಣ ಇಂಚಾವಡು ನೆಕ್ಕ ಇಂಚಾವಡು ಪೂರ ಅವು A to Z ಆಯ್ತಾ ಅಪ್ಪಗಣೆ ಎಂಕ್ ಲೆಕ್ಕ ಪಾಡ್ದ ಒಂದು ಡ್ರಾಮಾ ಮಿತ್ತು ಬೂರ್ನು ಒಂದು ಪಂಡ ಆತು ವರ್ಕ್ ಮಲ್ತೇರು ಆಲಪ್ಪಣೆ ಬಕಾರೆ ಮ್ಯೂಸಿಕ್ ಭಯಂಕರ ಇಂಟ್ರೆಸ್ಟ್ ಆಯ್ತು ಇದು ತೂದುಪ್ಪರು ಮಾಳಿಗೆಡು ಪುರ ಬಣ್ಣ ಮಾಳಿಗೆದ ಸೀನ್ ಪುರ ಅವು ಹೆಚ್ಚಂಶ ನಾಟಕದ ಫೀಲ್ಡ್ ಫಸ್ಟ್ ಐಕ್ ಪುರ ಆರೇ ಸಾಂಗ್ ಪುರ ಬರೇತೆ ಕಣಿದ್ದರು ಜಾಲಡು ಒಂಜಿ ಪೊನ್ನು ಪೋನಗ ಮಾಲಿಗೆಡೊಂಜಿ ಆನು ತೂನಗ ಅವು ಪದ್ಯ ಅವು ಎಂಕ ಅವನು ಕೇಂದೆ ಅವನ್ನ ಅಂಚಿನ ಮ್ಯೂಸಿಕ್ ರೆಡಿ ಮಾಡ್ತಂದೆ ಕಣಿದ್ದರು ಪ್ರತಿ ಒಂಜಿಲ ಅವು ಡೈರೆಕ್ಷನ್ ಐಕ್ ಡೈರೆಕ್ಷನ್ ಮೇರ್ ಮಾಡ್ತೀನಿ ವಸಂತ್ ವಿ ಅಮೀನ್
ವಸಂತ ವ್ಯಾಮಿನ ಮಲ್ಪುನ ಮಲ್ಲ ನಾಟಕ ಮಲ್ಲ ನಾಟಕ ಮಲ್ಲ ನಾಟಕ ಒರೇ ದಸಲು ಅನ್ ಆಂಡಲ ಆರ್ಲ ಪಣ ಅಂತೀರು ಎನ್ನೊದ್ರೆ ಬಂತಿನ ಇದು ಪೂರ ಇರಡನೇ ರೆಡಿ ಉಂಡು ಎಂಗಲ್ ಡೈರೆಕ್ಷನ್ ಈರೆ ಸ್ಕ್ರಿಪ್ಟ್ ಅಂಚೆನೆ ಉಂಡು ಡೈರೆಕ್ಷನ್ ಎಂಗಲ್ ಡ್ಯಾಗ್ ಈರೆ ಮಲ್ಪುಲೆ ಆರ್ಪಂಡ ಅಸಲ್ ಡೈರೆಕ್ಷನ್ ಮಲ್ತು ಒಂದುತ್ತೀರಿ ಹನ್ನೊಂದು ಅದೇ ಹನ್ನೊಂದು ಒಂದು ನಿಮಿಷ ಡೈರೆಕ್ಷನ್ ಆರು ಅಂದ ಅಸಲ್ ವಸಂತ ಮಿನ್ನೆ ವಸಂತ ಮಿನ್ ಡೈರೆಕ್ಷನ್ ಇಜ್ಜಿರ ಪಾಪ ಇಜ್ಜಿರ ವಸಂತ ಮಿನ್ ದಾಂಡಲ ನೆನಪು ಮಾಡ್ತೇವೆ ನಮ್ಮದೇ ಅಪ್ಪಗ ಇದು ಕಿಶೋರ್ ಡಿ ಶೆಟ್ಟಿ ಅಪ್ಪಗ ಆಕ್ಟ್ ಮಾಡ್ತು ಅಂತೀರಿ ನೆಟ್ಟು ವೈಟ್ ಒಂದು 2 ದಿವಸ ಹನ್ನೊಂದು ಒಂದು ನಿಮಿಷ ಒಳ್ಳೆ ಅಸಲ್ ಅಪ್ಪಗ ಆರ್ಲೆ ಅಪ್ಪಣ್ಣ ಎಂಟು ಜಾಸ್ತಿ ಟಚ್ ಎಣ್ಣ ಎಲ್ಲಡಿ ಬರೋಂತಿನ ಕೂಡ ಎಲ್ಲಿ ಬೇಲೆ ಅಪ್ಪಗ ಡ್ರಾಮಾ ಪ್ರಾಕ್ಟೀಸ್ ಪುರಾಣ ಎಂಡ ಕಿಶೋರ್ ಡಿ ಶೆಟ್ಟಿ ಪಣ ಅಂತೀರಿ ನಾವು ಡೈರೆಕ್ಷನ್ ಆಡನೆ ಮಲ್ಪರೆ ಬನ್ಲಿ ಇವರು ಪಣ ಅಂತಾರೆ ವಿಜಯ ಕಿಶೋರ್ ಡಿ ಶೆಟ್ಟಿ ಪಂಡ ಅಮೀನ್ ಪುರ ಇರ್ತಾರೆ ಆಂಡ ಆಯ್ತು ಅರ್ನ ಬರೀತಿನ ಸ್ಟೈಲ್ ಪುರ ಉಂಡತೆ ಅವು ಮಾತಾಡಲ್ಲ ಆಯ್ತು ಆಕ್ಟರ್ನಾಗ್ಲಿ ಪೂರಾ ಎಂಡನೆ ಬಂದ್ಬಿಟ್ಟು ಬರ್ತೀನಿ ಡೈರೆಕ್ಷನ್ ಆಡನೆ ಮಲ್ಪರೆ ಬನ್ಲಿ ಆರು ಬಿಡು ಆ ಪಂಡು ಬರ್ತಿ ಯಾರು ಪ್ರಾಯದಾರ ಆರೇ ಮಾಡ್ಬಿಡ ವಸಂತ ಅಮೀನ್ ಅಪ್ಪ ಒಂತಾರೆ ಬುಧಾರಿತ್ತು ವಸಂತ ಅರಡನೆ ಡೈರೆಕ್ಷನ್ ಅಸಲ್ ಮಸ್ತ್ ಪ್ರಯೋಗ ಆತನದ ಮಸ್ತ್ ಸರ್ ನಾವು ದಲ್ಲ 2,000 ಅವು ಎಂಕ್ಲಿಗೆ ಅವು ಲೆಕ್ಕನೆ ದಿತ್ತು ಬಕ್ಕ ಅವೊಂದು ಎತ್ತಿನ ಬಕ್ಕ ಐತಾತಿಗೆ ಏಕ ಬಕ್ಕ ಲೆಕ್ಕನೆ ಬಿಡ್ತು ಆ ಪಂಡ ಆರ್ಟಿಸ್ಟ್ ಚೇಂಜ್ ಆವ್ ಬಂದಾಗ ಬಕ್ಕ ಎಂಕ್ಲೈಕ್ ಲೆಕ್ಕ ದಿತ್ತಿದ್ರು ಆರ್ಟಿಸ್ಟ್ ಗಡಿ ಮಸ್ತ್ ಚೇಂಜ್ ಆವಂದಿತ್ತು ನಾವು ಸುಮಾರು ವರ್ಷ ನಡത്തുന്നത് ಬಕ್ಕಾರು ಮಲ್ಲ ಮನಸ್ಸು ಮಲ್ತದ್ದು ಸಿನಿಮಾ ಕೈ ಬಾಡಿಯರು ಅವೇನು ಬರಿಗಡ್ದರೆ ಅಸಲ್ ಅವು 175 ದಿನ ಜ್ಯೋತಿ ಟಾಕೀಸ್ ಕೂತಿದ್ರೆ ನೆನಪುಂಡು ಅವಲ್ಲ ಅಂಚೆನೆ ಅಸಲ್ ಎಂಕ್ ಬತ್ತವರ ಇದನ್ನ ಇಲ್ಲಡೆ ಬತ್ತರು ವಿಜಯರೇ ಒರೇ ಅಸಲ್ ಫಿಲ್ಮ್ ಮಲ್ತೊಂದಿಲ್ಲ ಭಾರಿ ಖುಷಿ ಅನಿಜಾರ ಮಲ್ಪ ಮ್ಯೂಸಿಕ್ ಈರ್ ಮಲ್ಪಡುವಂಡು ಎಂಕ್ ಜಿಮ್ ಮಾಡು ಫಿಲ್ಮ್ಗೆ ಮ್ಯೂಸಿಕ್ ಮಲ್ಪಣೆ ನಾನು ಒಂದು ಕಷ್ಟ ವಿಜಯನ ಇಜ್ಜಿ ಇರ ಎಂಚಿನ ಪುರ ಬೋರ್ಡು ಯಾನಿರ ಬ್ಯಾಂಗ್ಳೂರ್ ಈರ್ ಟ್ಯೂನ್ ಮಲ್ಪಲೆ ಇರ ಎಂಚಿನ ಪುರ ಬೋರ್ಡು ಎನ್ನ ಜವಾಬ್ದಾರಿ ಯಾರು ಮಲ್ತು ಕೊರ್ಪೇರೆ ಅಂಚನ ಮಲ್ಲೆಜ್ಜಿ ಇರ್ನ ಒಂದಿತ್ತನ ಅವೇ ಬನ್ನಿ ಗಾಡ್ ಗಪ್ಪ ಆದಾರೆ ಅಪ್ಪ ಎಂಚಿನ ಬೋರ್ಡ್ ಪೂರ ರೆಡಿ ಒಂಜಿ ಟ್ಯೂನ್ ಮಲ್ತು ಒಂಜಿ ಬೊಂಬಾಯಿ ಬಾಚಿನ ರೋಲ್ಗೆ ಅಂದಪ್ಪ ಟ್ಯೂನ್ ಮಲ್ಪನಾಗ ಪಂಡ ವಿಜಯರ ನೆಕ್ಕು ಉದಿತ್ ನಾರಾಯಣ್ ಪಂಡ ಒಂಜಿ ಎಡ್ಡತ್ತು ನೀ ಟ್ಯೂನ್ ಒಂದು ಅವು ಮಲ್ಪುಗ ಮಾಡಿರ ಎಂಕುಲಕ್ಕಜಿ ಬಾಲಿವುಡ್ ಸಿಂಗರ್ ಐಕ ಪುರ ಕಾಸ್ಕರಜಿ ಬಕ್ಕಾರ್ ಉದಿತ್ ನಾರಾಯಣ್ ಬಾಂಬೆಗೆ ಹೋದಾರೆ ಪತ್ತದ ಮಲ್ಪುಗ ಅಂದಾರ ಆರು ಅಂಚೆ ಆರು ಒಂದು ಚಲವದ ಯಾರಿಗೆ ಆವಡು ಪಂಡ ಬಕ್ಕ ಆವಡಿ ಬಿಡುಪುಜಾರ